ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರು ಇನಿಯನ್ ಈ ಅಂಗಡಿದ ಸೇಮೆ ಬರ್ಪುಂಡತೆ ಐತ ಉಪ್ಪು ಕರಿ ಎಂಚ ಮಲ್ಪುನ್ ಪಂದು ತೋಷ್ಪವೆ ಹೆಚ್ಚಿನಕ್ಲೆ ಗೊತ್ತುಪುಂಡು ಉಪ್ಪು ಕರಿ ಮಲ್ಪುನ್ ಎಂಚ ಪಂಡದ ಆಂಡ ಕೆಲವೇರು ಪನ್ಪೇರು ಮಸ್ತ್ ಮುದ್ದೆ ಮುದ್ದೆ ಅದು ಬರ್ಪುಂಡು ಬಿಡಿ ಬಿಡಿ ಅದು ಬರ್ಪುಜಿ ಪಂಡದು ಅಂಚನ ಬಲ್ಲೆ ತೂಕ ಇಂಚ ಮುದ್ದೆ ಒಂದಿಲಕ ಮಲ್ಪುನ್ ಪಂದು ಮುಲ್ಪನೆ ಎಲ್ಯ ಪ್ಯಾಕೆಟ್ ಒಂಜಿ ಪ್ಯಾಕೆಟ್ ದತ್ತು ಸೇಮಿಗೆ ಇರ್ತಂದೆ ಕೆಲವೊಂಜಿ ಫ್ರೈ ಅದೇ ಬರ್ಪುಂಡು ಒಂದು ಫ್ರೈ ಆವಂದಿನ ಅಂಚದು ಒಂದೊಂಜಿ 2 ನಿಮಿಷ ಫ್ರೈ ಮಲ್ತಂಡ ಎಣ್ಣೆ ಪುರ ದಾಲ ಪಾಡ್ರೆಗ್ಗಿ ಡ್ರೈ ರೋಸ್ಟ್ ಸೇಮಿಗೊಂತೆ ಲೈಟ್ ಬ್ರೌನ್ ಆಯ್ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ತೋಪುಡು ನೀರು ಕೊದ್ದಿಯರೆ ದಿತ್ತೆ ನೀರು ಒಂಜಿ ಚೂರು ಬೆಚ್ಚ ಆಯ್ಬೊಕ್ಕ ನೆಕ್ ಒಂಜಿ ಚಮಚದತ್ತು ಮುಲ್ಪೇನು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದವರ ಕಲಡ ಉಲ್ಲೆ ಸರಿಟ್ ಇತೇನು ಫ್ರೈ ಮಲ್ದಿನ ಸೇಮಿಗೆನ ಈ ನೀರಿಗೆ ಪಾಡ್ದು ಬೇಯ್ಪ ಒಂದುಲ್ಲೆ ಬೊಕ ಬೇಯ್ಪನಾಗ ಗ್ಯಾಸನ್ನು ಒಂಚೂರು ಫಾಸ್ಟ್ ಎದ್ದಿದ್ದು ಒಂಜಿ 2 ನಿಮಿಷ ಬೇಯ್ಪಂಡಾಗಿ ಆವೊಂಡು ಪಂಡ ಒಂಜಿ ಮುಕ್ಕಾಲು ಪಸಿದತ್ತು ಬೇಯ್ಪವಡು ಫುಲ್ ಬೇಯ್ಪ ಎರಂಡ ಅವು ಬೊಕ ಮಸ್ತ್ ಮುದ್ದೆ ಮುದ್ದೆ ಆಪುಂಡು ಒಂದು ಯಾವಿತ್ತೆ ನೆತ್ತ ನೀರ್ನ ಹತ್ತೊನ್ಗ ಆ ಬೆಚ್ಚ ನೀರು ಪೂರ ಸರಿಟ್ ಅರಿದು ಪೋಡು ಈಜಿ ನಾವು ಕೂಡ ಅಡಿಗೆ ಬೇಯ್ತು ಪೋಯ್ಲಕ್ಕ ಆಪುಂಡು ಒರದ ನೀರು ಪೂರ ಅರಿಬೊಕ್ಕ ನೆಕ್ಕೆನ್ ಕೂಡ ಒಂಜಿ 2 ಗ್ಲಾಸ್ ದತ್ತು ಚೌಲ್ ನೀರು ಮೈತೊಂದುಲ್ಲೆ ನೀರು ಪಾಡಿಬೊಕ್ಕ ಒರ ಚಮಚೋಡು ಇಂಚಕ್ ಮಿಕ್ಸ್ ಮಲ್ತೊನ್ಲೆ ಇತ್ತೆ ಈ ನೀರನ್ನ ಕೂಡ ನಮ್ಮ ಅರ್ಥ ನೋಡು ನೀರು ಅರ್ತಿ ಬೊಕ್ಕ ಒಂಜಿ ಮಲ್ಲ ಪ್ಲೇಟ್ಗೆ ಪಾಡ್ದು ಇಂಚ ಸರಿಟ್ ಬುಟ್ಪಾದಿ ಎರಂಡ ಪಂಡ ಫುಲ್ ಚೌಲಿ ಅವಡು ನಮ್ಮ ಒಗ್ಗರಣೆಗೆ ಪಾಡ್ನಾಗ ಇಜಿನ ಬಣಲೆದ ಅಡಿಕೆ ಪತ್ತುಂಡು ಮುದ್ದೆ ಮುದ್ದೆ ಅದು ಇತ್ತೆ ಒಗ್ಗರಣೆಗೆ ಏನು ಮುಲ್ಪ 3 ಚಮಚದತ್ತು ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ ಬೇತ ಎಣ್ಣೆಲ ಹಾಪುಂಡು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ 1 ಚಮಚದತ್ತು ಸಾಸಿಮೆ ಪಾಡು ನೋಡು ಸಾಸಿಮೆ ಪುಡೇಬೇಕ ಏನು ಮುಲ್ಪ 1 ಚಮಚದತ್ತು ಉರ್ದ ಬೇಳೆ ಪಾಡೊಂದುಲ್ಲೆ ಅಂಚಿನ 2 ನುಂಗೆಲ್ ಮುಂಚಿನ ಪಾಡು ನೋಡು ಬೊಕ ಕೊಂತೆ ಬೇಸೊಪ್ಪುಲ್ನ ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ಚೂರು ಒಂದು ಕೆಂಪಾಪುನ ಮುಟ್ಟ ಫ್ರೈ ಮಲ್ತಂಡ ಅಂಡ್ ನೆಕ್ಕಿತ್ತೆ ಒಂಜಿ ಎಲ್ಯ ನೀರುಳ್ಳಿನ ಇಂಚ ಸಪೂರ ಕೊಚ್ಚಿದು ಪಾಡೊಂದುಲ್ಲೆ ನೀರುಳ್ಳಿ ಒಂತ ಕೆಂಪು ಬಣ್ಣ ಆಪಿನ ಮುಟ್ಟ ಫ್ರೈ ಮಲ್ತ ನೋಡು ಇತೆನಿಕ್ ರುಚಿಗೆ ಏತು ಬೋಡುತ್ತಲೆ ಆತ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ನಮ್ಮ ಎಕಡ್ಲ ಪಾಡ್ದಿತ್ತ ಆಂಡ ಅವೇನು 2 ಸಲ ನೀರು ಅರ್ತು ಪೋಂಡತೆವು ಇತೆನಿಕ್ ಒಂಜಿ 2 ಚಮಚದತ್ತು ಸಕ್ಕರೆ ಪಾಡು ನೋಡು ಚೀಪೆ ಜಾಸ್ತಿ ಬೋಡ್ಡ ಜಾಸ್ತಿ ಪಾಡೊಂದುಲ್ಲಿ ಇತೆನಿಕ್ ಒಂಜಿ ಚೂರು ಪೆರಿದಿನ ತಾರೆ ಪಾಡೊಂದುಲ್ಲೆ ತಾರೆ ಲಂಚಿನ ಬೋಡ್ಡ ಜಾಸ್ತಿ ಪಾಡೊನ್ನೆ ತಿನಿಯರೆ ರುಚಿ ಆಪುಂಡು ತಾರೆ ಪಾಡ್ದವರ ಪೂರ ಸರಿಟು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ತುಲೆಯನ್ನು ಬೇಯ್ಪದಿನ ಸೇಮಿಗೆನ ನೆಕ್ ಪಾಡೊಂದುಲ್ಲೆ ಸೇಮಿಗೆ ಪಾಡ್ನಾಗ ಗ್ಯಾಸನ ಆಯ್ನಾತು ಮೆಲ್ಲದಿಲ್ಲೆ ಇತ್ತೆ ಸರಿಟು ಒರೊಂದಿನ ಮಿಕ್ಸ್ ಮಲ್ತೊನ್ಗ ತುಲೆ ಇಂಚ ಮಲ್ತಂಡ ದಾಲ ಮುದ್ದೆ ಆಪುಜು ಬಿಡಿ ಬಿಡಿ ಅದು ಬರ್ಪುಂಡು ಅಂಚೆನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚೆನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.